ಹಾಯ್ ಇವತ್ತು ಮಾತೆಲ್ಲ ಭಾನುವಾರ ನಮ್ಮ ತಗೊಂಡೆಲ್ಲ ನಿಕಲ್ ತಗೊಂಡೆಲ್ಲರೆ ವಿಜಯ ಲಾಕ್ಸ್ ಬಿದ್ರ ಬೊಕ್ಕ ದಾದ ಒಣಸ್ ಪ್ರಾಣೆ ದಾದ ಮಲ್ಪೊಂದುಲ್ಲಾರ. ಬರ್ಸಜ್ಜಿ ಬರ್ಸಜ್ಜಿ ಒಣದಿತ್ತೆ. ಬರ್ಸ ಬರ್ಸ ಶುರುವಾತಂಡು. 2-3 ದಿನ ಮುಂಚೆ ಬರ್ಸ ಬರೋದುಂಡು. ಬರ್ಸ ಬರೋಡು ಅಂತ ಇತ್ತೆ ಒಸರ ಅವರ ಶುರುವಾತನತೆ. ಅಂಚ ಬರ್ಸ ಬರೋಡು ಅಂತ ಬರಡೆ ಬೊಕ್ಕ ದೇವರುಗಳ ಗೊತ್ತಾಪುಂಡು ಮಕ್ಕಳಿಗೆ ಯಾವುಂಡು. ಅಂಚ ಅಡೆ ಗೊತ್ತಾದರು. ಬೊಕ್ಕ ಬೊಕ್ಕ ಪದ್ಯ ಇಷ್ಟ ಆನಂದ್ ಕಮೆಂಟ್ ಮಲ್ದಾರೆ. ಎಂಕಲ ಖುಷಿ ಆಂಡ್. ಅಂಚ ಇನಿ ಭಕ್ತಿ ಗೀತೆ ಪನರಿಗೆ ಪನ್ತಾರೆ ಆವು ಪನ್ಪ. ಮುಲ್ಪ ಪನಂಡ ಜಾಸ್ತಿ ಸೌಂಡ್ ಬರ್ಪುನತೆ ಕೇನಿಜಿ. ಐಕೋಸ್ಕರ ಉಲಾಯಿ ಮಲ್ಪ ವೀಡಿಯೋ. ಮಾತೆರೆಗ್ಲ ಸೊಲ್ಮೆಲು. ಬೊಕ್ಕ ನಿಕುಲು ಕೇಂಡಿನಲ್ಕನೆ ಒಂಜಿ ಭಕ್ತಿಗೀತೆ ಪನೊಂದುಲ್ಲೆ. ಅಂಚ ಶುರು ಮಲ್ಪೊಡಿ. ದೇವರ್ನದು ಕುಲು ಕುಲ್ಲುದತ್ತು ನಿಕಲ್ನ ಎದುರುಡು ಕುಲ್ಲುದು ಪನೊಂದುಲ್ಲೆ. ಮೊದಲೊಂದಿಪೆ ನಿನಗೆ ಗಣನಾಥ ದೇವ, ವಂದಿಪೆ ನಿನಗೆ ಗಣನಾಥ. ಮೊದಲ್ ವಂದಿಪೆ ನಿನಗೆ ಗಣನಾಥ ದೇವ, ವಂದಿಪೆ ನಿನಗೆ ಗಣನಾಥ. ಆದಿಯಲ್ಲಿ ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ, ಆದಿಯಲ್ಲಿ ನಿನ್ನ ಪಾದ ಪೂಜಿಸಿದ ಧರ್ಮರಾಯ, ಸಾಧಿಸಿದ ರಾಜಗಣನಾಥ ದೇವ, ವಂದಿಪೆ ನಿನಗೆ ಗಣನಾಥ ಆ ದೇವ, ವಂದಿಪೆ ನಿನಗೆ ಗಣನಾಥ. ಹಿಂದೆ ರಾವಣನು ಮದ ನಿಂದ ನಿನ್ನ ಪೂಜಿಸದೆ, ಹಿಂದೆ ರಾವಣನು ಮದ ನಿಂದ ನಿನ್ನ ಪೂಜಿಸದೆ, ಸಂಧಾರಣದಲ್ಲಿ ಗಣನಾಥ ದೇವ, ವಂದಿಪೆ ನಿನಗೆ ಗಣನಾಥ. ಮೊದಲ್ ವಂದಿಪೆ ನಿನಗೆ ಗಣನಾಥ. ಬಂದ ವಿಘ್ನಗಳ ಕಳೆ ಗಣನಾಥ ದೇವ, ಬಂದ ವಿಘ್ನಗಳ ಕಳೆ ಗಣನಾಥ ದೇವ, ವಂದಿಪೆ ನಿನಗೆ ಗಣನಾಥ ದೇವ, ವಂದಿಪೆ ನಿನಗೆ ಗಣನಾಥ. ಭಜನೆ ಪಂಡೆ ಪುರಾಣ ಜನ ಎಂಕಲ ಸರಿ ಗೊತ್ತು ಜಿದಾಯ ಪನ್ನಗ ಎಲ್ಲಿ ಪುನಗ ನಮ್ಮ ದಿನವಲ್ಲ ಭಜನೆ ಪನೊಂದಿತ್ತ. ಆಂಡ ಇತ್ತೆ ಭಜನೆಗಂತೆ ಪೋಂದಿಜ್ಜಿ. ಅಂಚಾದ ಪಣ್ಯ ಸರಿಯಾಣ ತಪ್ಪಾಣ ಎಂಚಿನ ಎಡ್ಡಾತನ ಎಡ್ಡಾತಜಿ ಗೊತ್ತುಜ್ಜಿ ನಿಕ್ಲೆಗೆ ಗೊತ್ತು. ಬೊಕ್ಕ ಅಂಚ ಇನಿ ಒಂಜಿ ಸುರೂಕಾದ್ ಗಣ ದೇವರನ ಭಜನೆ ಪನರ ಪಣ್ಣೆಕ್ಕಾತ್ರ ಇನಿ ಗಣಪತಿನ ಭಜನೆ ಪಂಡೆ. ಬೊಕ್ಕ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಏರು ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿಜಾರೆ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಇನ್ನಿತ ವೀಡಿಯೋನ ಮುಗಿತಂದಲ್ಲ. ಮಾತೆರೆಗ್ಲ ಬಾಯ್, ಮಾತೆರೆಗ್ಲ ಸೊಲ್ಮೆಲು.